ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲಂಚಲ ಮಾತೆಲ್ಲ ಸೌಖ್ಯ ಅಂದಿದ್ದೆ ಎಲ್ಲ ಸೌಖ್ಯಲ್ಲೇ ಮಾತೆರಿಗ್ಲ ಕೃಷ್ಣ ಜನ್ಮಾಷ್ಟಮಿದ ಎಡ್ಡಿಪ್ಪುಲು ಕೋಡೆ ಲಾಗ್ ಮಲ್ತಜಿ ಇನ್ನೀಲ ಮಲ್ಪೆದು ಜನರು ಬೊಕ್ಕ ಕೋಡೆ ಬಡ್ಸೈತಂಡು ಇಡೀ ದಿನ ಬೊಕ್ಕ ಹೆಂಗೆ ಕಣ್ಣು ಬೇನೆಲ್ಲ. ಸೊ ಇನ್ನೀಲ ಕಣ್ಣು ಬೇನೆಂಡು ಇಂಚೂರು ದುಂಬು ಇದನ್ನ ಔಟ್ ಸೈಡ್ ಎಲ್ಲ ಹೋದ್ ಮನ್ಪೊಲಿ ಅತ್ತ ಬಂದು ಲಾಗ್ ಸ್ಟಾರ್ಟ್ ಮಂತ್ನ ನಿಕ್ಲೆ ತೂವಲಿತ್ತೇನೆ ಕಣ್ಣು ಎಂಚಾತ್ರ ಬಂದು. ಸೊ ಒಂದು ನೆಕ್ ಬತ್ತು ಜಿತೆ. ಸೊ ನಮ್ಮಗ್ಲು ಅಂಚನೈನ ಫಸ್ಟ್ ಒಂಜಿ ಕಣ್ಣಿಗೆ ಬತ್ತನ ಒಂಚೂರು ಕಮ್ಮಿ ಆಗ್ಬೇಕು ಈ ಕಣ್ಣಿಗೆ ಬತ್ತನ ಇತ್ತೆ ಒಂಜಿ ಕನ್ನಡು ಕಣ್ಣು ಬೇನೆಂಡು. ಸೊ ಈ ಕಣ್ಣು ಕ್ಯೂರ್ ಆಯ್ಬೇಕ ನೆಕ್ ಬರುಂತೋಜುಂಡು ಅಂಚ ಡ್ರಾಪ್ಸ್ ಬಿಡು ಒಂದೇ ಉಳ್ಳೆ ಮಾಡ್ಲ ಏನೋ ಶುರುವಾರ ತುಂಬೆ ಡ್ರಾಪ್ಸ್ ಬಿಡ್ತೆ ಪಂಡ ಒಂಚೂರು ಇಂಕ್ ಒಂದಿ ಅಂದಾಜು ಯಾಪುಂಡತ ಐತೆ ಶುರು ಆನಾಗ. ಸೊ ಬುಕ್ಕ ಅಮ್ಮಗೆ ಬಂದಾಗನಿ ಏನು ಪಗಾರ್ಂಡು ಬಂಡದು ಬುಡ್ದಿತ್ತೆ ಒಂಜಿ ಡ್ರಾಪ್ಸ್ ಅಂಡ್ಲ ಯೂಸ್ ಆಯ್ಜಿ ಅವು ಬರೋಡುಂದೆ ಇತ್ತಂಡದನ್ನ ಅಂಚ ಬತ್ತಡು ಅಂಚ ಅಂಚ ಐತೆ ಅಮ್ಮ ಪೇಟೆ ಬತ್ತಿರು ಪಂಡ ಅವು ಥೆರಪಿ ಉಂಡದ ಅವಿನ ಲಾಸ್ಟ್. ಸೊ ಬ್ಯಾಂಕ್ಗಳ ಪೋಯರುಂಡು ಬಂದಿರು ಪಂಡ ನಮ್ಮ ಯೋಜನೆ ಪುರ ಉಂಡದ ಅವು ಐನ ದುಡ್ಡು ಬರ್ತದೆ ನಾನು ಅವ್ರ ಚೆಕ್ ಮನ್ಪೆರಾಗ ಅಂಚ ಎನ್ನವಲ್ಲ ಪಾಸ್ಬುಕ್ ಕರಿಯೋಲ್ಲ ಅಂಡ ಸ್ಕಾಲರ್ಶಿಪ್ ಬರ್ತದೆ ನಾನು ಚೆಕ್ ಮಂತೊಂದು ಬಲ್ಲಿ ಬಂದು ಅಯ್ಯೋ ಏನ ಮೋನೆ ಎಂಚು ತೋಜೊಂದು ಮೋನೆ ಎತ್ತೇನ ಕಣ್ಣು ಎಂಚು ತೋಜೊಂದುಂಡು ಕೆಂಪು ಕೆಂಪು ಶೀ నేను పోపు చేయను 4 ದಿನ ಕಾಲೇಜ್ ವೈರಜ್ಜಿ ಅಂಚ ಒಕ್ಕಡೆಲ್ಲ ಆಗಲೇ ಬೋತು ಗಂಟೆ ಬುಕ್ ಎಂಕ ಸಾಮಾನು ಪಾತಂದು ಆಡ್ಬೇರು ದಾಯಿಗೆ ಬತ್ತು ನನಗೆ ಕಾತು ಗೊತ್ತಾಪಚೆ ಬಂದು ಅಂಚ ಅಂಚ ಅಮ್ಮ ಬರಡತಿ ಏನೋ ತೀಪನ ಇಲ್ಲಲಿತ್ತೆ. ಸೊ ಅಂಚ ಇನ್ನೊಂಚೂರು ದುಂಬು ಕಾಯಿಂಡು ಕೋಡೆ ಇಡ್ಡಿ ದಿನ ಬರ್ಸ ಇನ್ನು ಈ ವರ್ಷನೇ ಇಜ್ಜಿ ಬರ್ಸ ಬರಡಿ ಏತು ಬರ್ಕೊಂಡು ಬರಟಿನಲ್ಲ ನಮಗೆ ಏತು ಬರ್ಸ ಬತ್ತಲ್ಲ ಕರಿಸರ್ತಿ ಆತಂಚೂರು ಅಂದರೆ ಈ ಸರ್ತಿ ಜಾಸ್ತಿ ಕರಿಸರ್ತಿ ಬರ್ಸ ಬತ್ತಲ್ಲ ಕರ್ನ ಸರ್ತಿ ಇದದ ನೀರಿಜ್ಜಿ ಬಂದು ಮ್ಯಾಂಗ್ಳೂರು ಮತ್ತು ರಜೆ ಕೊಡ್ದಿತ್ತಿರ್ಗೇತ ಅಂಚ ಆಯ್ ಜನ ಯಾರು ಈ ಸರ್ತಿ ಬರ್ಸ ಬರಡು ದೇವ್ರೇ ಕರಿನ ಸರ್ತಿತ ಅಂಜಿ ಮುಕ್ಕಲು ಹಸಿಲ್ಲ ಬತ್ತಂಡೆಜ್ಜ ಅದ ಅಂಚ ಬಾ ಇಂಕ ಕಣ್ಣು ಕುತ್ತೊಂದುಂಡು ದೇವರೇ ಒಂಜಿ ಡ್ರಾಪ್ಸ್ ಬಿಡ್ಕೈತೆ ಏನ ಬುಳ್ಪು ಗೊರಬಿಡಿ ಹಿಡ್ದಕ್ಕೆ ಬಿಡ್ತುಜಿ ಉಳ್ಳ ಹಿಡ್ದು ಸೂಜಿಟ್ಟು ಕುತ್ತಲೇಕ ಅವನುಂಡು ಅಂಚ ತುಲೆ ಈ ಕಣ್ಣು ಸರಿ ಉಂಡು ಈ ಕಣ್ಣು ಒಂಚೂರು ಎಲ್ಲಿ ಆತಂಡು ಬುಕ್ಕ ಕೆಂಪಾತಂಡು ಈ ಕಣ್ಣು ಗುಣ ಆಯ್ಬೇಕು ಈ ಕಣ್ಣಿಗೆ ಬರುಂದ ನಿಂಗೆ ಕುತ್ತು ಬುಕ್ಕ ಅದಾತಂದು ಅಂಚ ಎಂಚ ಅದನ್ನು ಕುಪ್ಪಲ್ದ ಕಣ್ಣದೆಲ್ಲ ಕಾತನು ಕೆಂಪು ಶೇ ಡ್ರಾಪ್ಸ್ ಉಂಡು ಹುಡ್ಕ ಒಂದು ಇತ್ತು ಸಾಧಾರಣ ಗಾಲಿ ಆಂಡು ಈತ ಗಾಲಿ ಆದನು ಏನು ನಮ್ಮಲ್ಲ ಬಿಡ್ದು ಅರ್ಧ ಅಂಚ ಅಮ್ಮಗೂ ಇನ್ನಿಕ್ಕೇತು ಮೂಜಿ 4 ದಿನ ಉಂಡು ಎಂಕ್ ಕೋಡೆ ನೈಟ್ ಸ್ಟಾರ್ಟ್ ಆಯ್ನ ಮುರಣ್ ನೈಟ್ ಸ್ಟಾರ್ಟ್ ಆಯ್ನ ಅಂಚ ಕೋಡೆ ನೈಟ್ ಅತ್ತು ಮುರಣ್ ನೈಟ್ ಹುಡ್ಕ ಅಯ್ಯೋ ಉರಿಪ್ಪುಂಡು ಒಂದೇನು ಪಾಡ್ನಾಗ ಇಂಕ್ ಅವಂದಿ ಕಣ್ಣು ಬೇನದ ವೈವಾಟತ್ತು ಪುಣ್ಯ ಇತ್ತೆ ಸ್ಟಾರ್ಟ್ ಆಯ್ನ ಪುಣ್ಯ ಬೊಕ್ಕ ಕಾಲೇಜ್ ಸ್ಟಾರ್ಟ್ ಆಗ್ಬೇಕಂಡ ರಗಳೆ ಅಂಚ ಈ ಕಣ್ಣುಗಳ ಬುಡ್ಕ ಹೊಲಾಟ ಮುಂಜಾಗ್ರತೆ ಮನ್ಪಗ ಇದಕ್ಕೆ ಬಿಡೋಂದೆಲ್ಲ ಅವರ ನಿರ್ದಿಂಚಿ ಬತ್ತು ಜನ ಯಾರು ಸ್ವಾಮಿದಾರು ಒಂಜಿ ಕಣ್ಣು ಬತ್ತು ತೀರ್ಕೊಂಡರು. ಜೂರು ನಿಮಿಷವಾ ಬುಕ್ಕಾತಿರ್ವೆ ದೊಂಬುಗು ಮತ್ತೆ ಬಾರ ಅಲ್ಲಿ ಮನ್ಪೇರು ಸೂದಗಿಟ್ಟ ಪಂಡ ಬುಗ್ಗೆ ಪುರ ಬರ್ಕೊಂಡತ ಸೂದರ್ಗ ಬಾರ ಅಲ್ಲಿ ಅನ್ಪೇರು ದೊಂಬು ಬಾರ ಅಲ್ಲಿ ಅನ್ಪೇರು ಅಂಚ ಕೋಡೆಡಿ ಬರ್ಸತ್ತೆ ನಿಂಚೂರು ದೊಂಬು ಹೊರಗುಣ್ಣಾಂಡೆಯರು ದೇವ್ರೆ ಅವು ಲೈಟ್ದು ಅದನ್ನು ಕುತ್ತಲೆಕ್ಕನ ದತ ಮತ ಹಾಪುಂಡು ಕೋಪದ ಬರ್ಪುಂಡು ಅವ್ರವ್ರ ಕಣ್ಣು ಎರೋ ಉಳ್ಳ ಹಿಡ್ದು ತಿರ್ಗೈಲೆಕ್ಕ ಅವನು ಸೈಡ್ ಇರ್ತೆ ಈ ನಮ್ಮ ಇಡ್ಲಿದ ಗಿನ್ನಲ್ ಹಿಡ್ದು ಇಡ್ಲಿ ಲಕ್ಕಪ್ಪದ ಅಂಚನೆ ಅವನುಂಡು ಎರೋ ಸೈಡ್ ಇರ್ದು ಕೊರೆಯಲೆಕ್ಕ ಹಬ್ಬ ಅಂಡ್ ನಾನು ಏತು ಒಂಜಿ ಗಂಟೆವರೆಗೆ ಉಂಟದಲ್ಲ ಒಂದದ ಇದೇ ರೋಗ ಪುರ ನಮಕ್ ಬಂದಾಗ ಮಾತ್ರ ನಮಕ್ ಗೊತ್ತಾಗ್ಬಿಡುತ್ತೆ ಬಾಕಿ ತಗಲೆ ಬತ್ತಂಡ ನಮಗೆ ಆತಂದು ಗೊತ್ತಾಗ್ಜಿ ನಮಕ್ ಒಂಜಿ ರೋಗ ಥರದ ಕಷ್ಟ ಆತಂಡೇ ನಮಕ್ ಗೊತ್ತಾಗ್ನ ಬಾಕಿ ತಗಲ ಕಷ್ಟಕ್ಕೆ ನಮ್ಮ
ಪನೋಲಿ ಅತಿ ಆ ಇಕ್ಕಮಂತ ಬೇಜಾರು ಅನ್ಪೋಡ ಆತ ತೆಲ್ಲಿ ವಿಷಯಗಮಂತ ಬೇಜಾರು ಅನ್ಪೋಡ ಒಂಜಿ ಬಾರಿ ಮಲ್ಲ ಕಾಯಿಲೆ ನಂಚೆ ಹೆಂಚ ಅಂದು ಪನ್ಯರು ಸುಲಭ ಕಷ್ಟ ಆದಿಪ್ಪಡು ಕಾಯಿಲೆ ಆದಿಪ್ಪಡು. ಸೊ ಆ ಕಷ್ಟ ಕಾಯಿಲೆ ಅವರು ನಮಕ್ ಬನ್ನಗನೆ ನಮಕ್ ಸತ್ಯವನ್ನಡ ಅಂತ ರಿಯಲೈಸ್ ಆಪುನ. ಸೊ ಎಂಕಲ ಎತ್ತೋ ಸರ್ತಿ ಅನುಭವ ಆತುಂಡು ಏನ ಅಜ್ಜಿಲ ಅಡಿಪುನಗೆ ಎಂಕಲ ಕೆಲವು ಬಂಗನೆ ಗೊತ್ತಿಜ್ಜಂಡು ಬಾಕಿ ತಗ್ಲ ಬಂಗವನಾಗ ಆತೇನ ಅಂದೆಂತ ಒಯ್ತೆ ಪಂಡ ಅಪಗ ಗೊತ್ತುಜಿ ಬಂಗ ಪಂಡ ದಾದಂದಿದ ಪಂಡ ಆತ ಕೊಂಡಾಟ ತೂತೆರೆ ನಾನು ಅಂಚ ಇಡೆ ಬತ್ತಿಗ ಗೊತ್ತಾಂಡು ಓ ಇಂಚ ಮತ್ತ ಉಂಡು ಒಂಚ ಇಂಚ ಅಂದು ಇತ್ತೆ ಏನು ಕೆಲವೊಂಜಿ ಲಾಗಟ್ ಮತ್ತೆ ಏನು ಪನ್ನಾಗ ಇತ್ತೆ ನಾನು ತೂನಾಗ ನಿಕ್ಲಿಗೆ ಎಂಕ್ಲಿಗೆ ಆತು ಬಂಗ ಇಪ್ಪುಂದು ಗೊತ್ತಾವುಜಿ ಬಟ್ ಯಾನು ಮಾಂತೆಲ್ಲ ನಂಚ ಶೇರ್ ಮಾಡ್ತೊಂಡ್ರೆ ಅಪ್ಪುಜಿ ಒಂಜಿ ಟೈಮ್ ಬರು ಯಾನು ಶೇರ್ ಮಾಡ್ತೊನ್ನ ಟೈಮ್ ಏ ಪಾಪಗ ಪನ್ಪೇನ್. ಸೊ ಇತ್ತೆ ಕೆಲವದಗ್ಲು ಪನ್ವೀರು ಆ ಇರ್ತೆ ಏತೋ ಬಂಗದಗ್ಲು ಇருந்து ನೆಮ್ಮದಿ ಜೀವನನೇ ಎತ್ತದ ತಿನ್ಪುನೆಗೆ ಒಂಜಿ ತೊಂದರೆ ಇಜ್ಜಿತ್ತೆ ಪಂಡ ಒಂಜಿ ಚೂರು ಬಜ್ಜಿ ಉಂಡದ ಇರ್ದು ಬುಕ್ಕ ಔಟ್ ಸೈಡ್ ಇಡ್ತೆ ಎಂಕ್ಲಿಗೆ ಪಂಡ ಬೇಲೆ ಬೋದು ಇಲ್ಲ ಕುಂತೋಡು ನಾವು ಮತ್ತೆ ದಾಲಿಜಿ ಎಂಕ್ಲಿಗೆ ಆಪನ ಬಜ್ಜಿ ಮತ್ತು ತಿನಿಯಾರಗೆ ಸರಿ ಆಪುಂಡು. ಅತಿ ಏನು ಪಂತೆಂದಿಕ್ಕೆ ತುಂಬುಲ ವೀಡಿಯೋಡು ನಿಕ್ಲಿಗೆ ಅವು ಮಲಿಂಚಿನ ಪನ್ನೆನೇ ಮನ್ಪುನ ಬಂದು ಅವು ಎಂಕ ಅಭ್ಯಾಸ ಪಾತೆರ್ದು ಪನ್ನೆನೇ ಮಂಡು ತೋಪುಂಡು. ಓ ಬೇಜಾರು ಅನ್ಪುಡ್ಜಿ ಅಂಚ ಯಾನು ಹರ್ಟ್ ಅಂಡ ನಿಕ್ಲಿಗೆ ಸಾರಿ ಅವ ಹರ್ಟ್ ಆದಿತ್ತನ ನಿಕ್ಲಿ ಮತ್ತೆ ಪೋಯರ ನಿಕ್ಲ ಊರುಡು ಕೃಷ್ಣ ಜನ್ಮಾಷ್ಟಮಿ ಮತ್ತು ಆಚರಿಸ ಬೇರತ. ಸೊ ಯಾನು ಇದೇ ಬತ್ತಿ ಬೊಕ್ಕ ಮುನ್ಪೇನು ಅಷ್ಟಮಿಗೆ ಪೋತಿದ್ದೆ ಪಂಡ ಇಂಚಿರ್ದು ಏರ್ಲ ಪೋಪುನಕ್ಲು ಇಪ್ಪುಜಿರು. ಸೊ ಫ್ರೆಂಡ್ಸ್ನಕ್ಲು ಒಟ್ಟುಗೂಡು ಅಂತ ಪೋಂಡ ಸೋಕಾಪುಂಡು ಬಟ್ ಎಂಕ ಮುಲ್ಪ ಏರ್ಲ ಫ್ರೆಂಡ್ಸ್ ಇಜ್ಜಿರು ಪಂಡ ಯಾನು ಮುಲ್ಪ ಕಾಲೇಜಿಗೆ ಪೋತಿಜಿ ಬುಕ್ ಓಡಿಗೆ ಎಂಕ ಫ್ರೆಂಡ್ಸ್ ಜಾಬೆದಿಲ್ಲರ್ದಾಲು ಇರ್ತಿಲ್ಲಲು ಅಕ್ಲ ಎಂಕ್ಲ ಓ ಇಂಚಿ ಇಲ್ಲರ್ದಕ್ಲು ಪೋಪುನ್ನೇ ಕಮ್ಮಿ ಕೃಷ್ಣ ಜನ್ಮಾಷ್ಟಮಿಗೆ ಮತ್ತು. ಸೊ ಅಮ್ಮಲ ಪೋಪುಜೇರು ಇದು ಯಾನು ಇಡೆ ಮುಟ್ಟ ಮುಲ್ಪ ಯಾನು ಪೋತುನ್ನೇ ಇಜ್ಜಿ ಅಷ್ಟಮಿಗೆ ಅಂಚ ಯಾನು ಅಜ್ಜಿಲಡಿಪ್ನಾಗ ಮಿಸ್ ಮಂತೊಂಜನ ಒಂಜೊಂಜಿ ಜಾತ್ರೆ ದಾದೆತ್ತಲ ಮಿಸ್ ಮಂತೊಂಜನ ಅಲ್ಪ ಎಂಕ್ಲ ಫ್ರೆಂಡ್ಸ್ ಎಲ್ಲ ಮಸ್ತ್ ಜನ ಇತ್ತಿರು ಬಟ್ ಮುಲ್ಪ ಗೌಜಿ ಇಪ್ಪುಂಡು ಆಂಡ ಪಾರ ಜನ ಇಜ್ಜಿಂದ ಅತಿ ಅಂಚ ಅಲ್ಪಲ್ಲ ಗೌಜಿ ಇಪ್ಪುಂಡು ಪಂಡ ದಾದನ ಅಂದು ಸ್ಪರ್ಧೆ ಮತ್ತು ದೀರ್ದಿಪ್ಪಿದಿರು ಅಂಚ ಒಂದು ಅಡ್ಡಕಂಬ ಅವು ಮತ್ತು ಇಪ್ಪಿದ್ದೀನಿ ಯಾನು ಪಾರ್ಟಿಸಿಪೇಟ್ ಮನ್ಪಿದೆ ಅಂಚ ಬುಕ್ಕಂದು 2 ವೀಲರ್ ಅದ ರೇಸ್ ಅದನ್ನ ಒಂಜಿ ಉಂಡದ ಅದರ ಇದು ಮಲ್ತೊಂದು ಬ್ಯಾಲೆನ್ಸ್ ಮಲ್ತೊಂದು ವೈರ ಅವು ಐಡ್ದಕ್ಕ ಮಡಕೆ ಹೊಡಿಪುನ ಐಡ್ದಕ್ಕ ಕರಣ ಹಿಡಿಪುನವ ಮಡಕೆ ಹಿಡಿಪುನ ಹಿಡ್ದಕ್ಕ ಒಂದು ಗೂಟಕ್ಕೆ ರಿಂಗ್ ಹಾಕುವುದು ಇದಕ್ಕೆ ಎಲ್ಲೆಲ್ಲಿ ಜೋಕ್ಲಿಗೆ ಮಲ್ಲ ಹಗ್ಗ ಜಗ್ಗಾಟ ಅವು ತೆಪ್ಪಿದ್ದುಂಡು. ಸೊ ಮುಲ್ಪಲ ಉಂಡು ಬಟ್ ಎಂಕೇರ್ಲ ಜೊತೆ ಇಜ್ಜಿರು ಪಯರ ಅಂಚ ಪೊತ್ತುಜಿ ಮುಲ್ಪ ಏನು ಒವೇ ಒಂಜಿ ಕಾರ್ಯಕ್ರಮ ಪೋಪುಜಿ ಯಾನು ಅಕ್ಕ ಇತ್ತಂಡ ನಾಟಕಗ ಇಕ್ಕಂದಿಕ್ಕ ಜಾತ್ರೆಗ ವಡೆಗನ ಪೋಂದಿಪ್ಪ ಅಂಚ ಎಂಕ್ಲ ಪೋಪುನ ಕಮ್ಮಿ ನಿಕ್ಲ ಮತ್ತೆ ಪೋವರ ತನಿಕ್ಲಿಗೆ ಶೋಕು ಜಾಲಿ ಎಂಕ್ಲೆಗ್ಲ ಪೋಲಿ ಒರ್ತಿ ಪೋಯಾರ ಬೂತದೆಲ್ಲ ಕೆಂಚಿನ ಇಂಕ ಸರಿ ಆಪುಜಿ ಇಂಕ ಯಾರನ್ನ ಒಟ್ಟು ಜೊತೆ ಪೋಡು ಅಪಕ್ಕ ಒಂಚೂರು ಖುಷಿ ಆಪುಂಡು ನಮಕ್ ಒರ್ತಿ ಪೋಂಡ ಎಂಕ ಬುಕ್ಕ ಯಾನೇ ಎಂಕ್ಲ ಊರುಡು ಏನು ಜಾಸ್ತಿ ಪಾತೆರ್ನೆಲ್ಲ ಕಮ್ಮಿ ಪಾತೆರ್ಡು ಆಪುನಲ್ಲ ಇಜ್ಜಿ ಯಾನು ಅಜ್ಜಿಲ್ಲದ ಪಂಡ ಅಜ್ಜಿಲ್ಲದ ಊರ್ದಕ್ಲೊಟ್ಟು ಏನೋ ಪಾತೆರ ಅಂತೆ ಅಲ್ಲ ನೆರೆಕೆರೆದಕ್ಲಿಟ ಮಸ್ತ್ ಪಾತೆರ ಅಂತೆ. ಸೊ ಮುಲ್ಪ ಏನು ಬರಿತಿಲ್ಲದಕ್ಲಿಟ ಗುಂಟೆ ಏನು ಜಾಸ್ತಿ ಎರಡ್ಲತ್ತು ಪಾತೆರಡು ಆಪುಜಿ ಅಂಚ ಇತ್ತೆ ದುಂಬು ಚೂರಲ್ಲ ಪಾತೆರ ಇತ್ತೆ ಇತ್ತೆ ಯಾನೇನ ತೆಗಿ ಏರ್ನ ರಗಳೆಲ್ಲ ಬೊಡ್ಜಿ ಬಂದು. ಸೊ ಪಾತೆರುವೆ ಮತ್ತೆ ಯಾನದು ಪಾತೆರ ಪೋಂದು ಪೋಪುಜಿ ಮನಸ್ಸು ಆಪುಜಿ ಪಾತೆರದ್ದು ಅಂಚ ಏನಂತೂ ನಾನು ಇಕ್ಲಿಗೆ ವಿಚಿತ್ರ ಅಂದವತ್ತ. ಸೊ ಎಂಗ್ಲ ಕಂಡೀಷನ್ ಅಂಚನೆ ಉಂಡು ಒಂಚೂರು ಈಗ ಎಂಕ ಪಾತೆರ ಮನಸ್ಸಿಚ್ಚಿ ಅಂಚ ಮತ್ತು ಕತೆ. ಸೊ ಶೈನಿ ಪೋತುನ ಗೌಜ್ಜಿ ಇತ್ತುಂಡು ಎರಾನ್ಲ ಎನ್ನ ಫ್ರೆಂಡ್ಸ್ ಇತ್ತುನ ಪೋತುಡಿ. ಸೊ ಎನ್ನ ಅಕ್ಕನ ಇತ್ತುನ ಆಲ್ಲ ಪೋಪುಜಾಲು ಕಮ್ಮಿ ಪೋಪುನ ಪಂಡ ಇಂಚಿರ್ದು ಏರ್ಲ ಪೋಪುಜಾರ ತಾದ ಅಂಚ ಅಂಚ. ಓಕೆ ಗೈಸ್ ನಮ್ಮ ಲಾಗನ್ನ ಕಂಟಿನ್ಯೂ ಮನ್ಪುಗ ಗೈಸ್ ಮಧ್ಯಾಹ್ನ ತಕ್ಕ ಜೋರು ಬಡ್ಸನಿ ಯಾಕಡೆ ಶುರುವಾತುಂಡು ಯಾನು ಕಜಿಪ್ ಅಂತ ಹೋಯ್ತೆ ಮಸ್ತ್ ಜೋರು ಬರೋದು ಬರ್ಡ್ ಗೈಸ್ ಊಟ ಬುಕ್ಕ ಪಲ್ಯ ಅಷ್ಟಮಿಗದ ಸ್ಪೆಷಲಿ ಜೀತೆ ಗೈಸ್ ಪಾಯಸ ಅಂತೀರ ಪಿತಾಡ್ನ ಅಷ್ಟಮಿ ಆಯ್ತಾ ಎಂಕ್ಲ ಪ್ರತಿ ವರ್ಷ ಅಲ್ಲದಲ್ಲ ಮನ್ಪುಜ ಈ ಸರ್ತಿಲ ಮನ್ಪೊಡೊಂದು ಇಜ್ಜಂಡು ನನ್ನ ಮನ್ಪೊಂಡು. ಸೊ ಅರಿತವೆ ಪಾಯಸ ಬೇತ ದಾಲಿಜ್ಜಿಲ್ಲಡು ಎರ್ತಕ ಗೋಡಂಬಿ ದ್ರಾಕ್ಷಿ ಮತ್ತು ದಾಲಜ್ಜಿ ಏಲಕ್ಕಿ ಒಂಜಿ ಕೊಂತರುಂಡು ಇನ್ನೇ ಪಾಡ್ನೋ. ಸೊ ಪರಿಮಳ ಬರ್ರತಿ ಬುಕ್ಕ ಗೋಡಂಬಿ ದ್ರಾಕ್ಷಿ ಮತ್ತು ದಾಲಜ್ಜಿ ಅಂಚ ಬುಕ್ಕ ಪಾಯಸ ಆಯ್ ಬುಕ್ಕ ತಿಕ್ಕುಯಾನು ಇತ್ತೆ ಬಯ್ಯಂಡು ಮಧ್ಯಾಹ್ನ ಒಂಜಿ ಗಂಟೆಗೆ ಶುರುವಾತನು ಬರ್ಸ ಗಂಟೆ 5:24 ಮಧ್ಯಾಹ್ನ ಶುರು ಯೂನಿವರ್ಸಿಟಿ ಬರೋನು ಬರ್ಡು ಏತು ಮಂಟ ಬರ್ಡು
ಅಂಚ ಪಾಯಸ ಆಯ್ಬೇಕನಿಗ್ಲಿಗೆ ತಿಕ್ತೆ ಓಕೆ ಗೈಸ್ ಇಪ್ಪು ಪಾಯಸ ರೆಡಿ ಎಂಜಾಗನ ಬಂತೆ ಯಾನು ಸಕ್ಕರೆ ಆಡ್ನ ಆಕ್ಲು ಒಂಜಿ ಗ್ಲಾಸ್ ತೀಟುಂಡ ಏನು ಚೀಪ್ ಒಂಚೂರು ದೂರತಾ ಅಂಚೆ ಒಂಜೇ ಗ್ಲಾಸ್ ಏನು ನೀಡೋಣ ನಿಂಗೆ ನಾನು ಬಿಡ್ಚಿ ಅಂಚ ಅಕ್ಲು ಬೆಲ್ಲ ಮಾಡಂಡೇರಿ ಏನು ಸಕ್ಕರೆ ಆಡಂಡೆ ಅಂಚ ತುಗ ಟೇಸ್ಟ್ ಮಾಡುವ ಎಂತ ಹಾಕಲಿಲ್ಲ ಸಿಂಪಲ್ ಪಾಯಸ ಗೊತ್ತುಂಡು ಚೀಪೆ ಚೂರು ಜಾಸ್ತಿ ಆತಂದು ಸಿಂಪಲ್ ಅನ್ನ ಸೋಪ್ ಆತಂಡು ಗೋಡಂಬಿ ದ್ರಾಕ್ಷಿ ಬರ್ತಾನೆ ಸೋಪ್ ಆಯ್ತು ಗೈಸ್ ಪಾಯಸ ತಿನ್ನೋಡತಿ ಪಂಡ ಒಂಚೂರು ಗೊತ್ತು ಸೊ ಈ ವಿಡಿಯೋ ಎಂಡಿಂಗ್ ಮನ್ಪಕ ಬಂದಲೆ ಸೊ ಎನಿತಾಯಿ ಒಂಜಿ ವಿಡಿಯೋ ಎಲ್ಲ ವಿಡಿಯೋ ನಿಕ್ಲೆ ಬೋಲಾಂಡ ಇಷ್ಟ ಆದಿತ್ತು ಒಂಚು ಲೈಕ್ ಮನ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡಾಗಲ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಅಂಚನೆ ನಿಕ್ಲೆ ಬೋಲಾಂಡ ಕಮೆಂಟ್ ಮನ್ಪೈತನ ಕಮೆಂಟ್ಲ ಮನ್ಪೊಡಿ ಓಕೆ ನಾನೊಂಜಿ ವಿಡಿಯೋ ನಮ್ಮ ದಿಕ್ಕ ಅಡಿಮುಟ್ಟ ಟೇಕ್ ಕೇರ್ ಬಾಯ್